ಮಾತೆರ್ಲ ಎಂಚ ಉಲ್ಲರ್ ಯಾನ್ ಫ್ಯಾಕ್ಟ್ರಿ ಪೋದು ಬತ್ತೆ ಇನಿ ಬಸ್ಸಟ್ ಬತ್ತೆ. ಬಸ್ಸಟ್ ಮಾತ್ರ ಮಸ್ತ್ ರಶ್ ಪಂಡ ಶಾಲೆ ಕಾಲೇಜಿದ ಟೈಮ್ ಅತ್ತೆ ಅಂಚ ಬಾರಿ ರಶ್ ಇತ್ತುಂಡು. ರಶ್ ಆಂಡಲ ಮಲ್ಲೆಜ್ಜಿ ಮೂಲು ರಿಕ್ಷಾಗ್ ಉಂತುದು ಸಾಕಾಪುಂಡತೆ ಅಂಚ ಐಟೆ ಬತ್ತೆ ಬಸ್ಸಟ್. ಬೊಕ ನಿಕುಲು ಚಾ ಪರಿಯರ ದಾದೆ ತಿಂಡಿ ಒಣಸಾಂಡೆ ಕಜಿಪು ದಾದ ಮಲ್ದರ್. ಯಾನ್ ಮೂಲಂಗಿ ಕಜಿಪು ಮಲ್ದೆ ಮಧ್ಯಾಹ್ನಗ. ಬೊಕ ಕಾಂಡೆಗ್ ದೋಸೆ ಇತ್ತುಂಡು. ಬೊಕ ಟೊಮೆಟೊದ ಗಸಿಲ ಇತ್ತುಂಡು. ಅಂಚ ಬೇತೆ ದಾಲ ಮಲ್ದಿಜಿ. ತಿಂಡಿ ಯಾನ್ ಪತೊಂದು ಪೋಪುಜಿ ಮಾತೆರ್ಲ ಪತಾರ್ಪೆರ್ 10 ಗಂಟೆಗ್ ಯಾನ್ ಪತೊಂದು ಪೋಪುಜಿ ಅಂಚ. ಬೊಕ ಇನ್ನೊಂಚೂರು ವೀಡಿಯೋ ಮಲ್ದೆ ಬೆದ್ರದ ದಿಂಜ ಅತ್ತ್ ಒಂತೆ ಮಲ್ದಿನಿ. ನಿಕ್ಲ ತಿಂಡಿ ದಾದ ಕಜಿಪು ದಾದ ಒಣಸಾಂಡ ಎಂಚ ಉಲ್ಲರ್ ಕಮೆಂಟ್ ಮೂಲಕ ತೆರಿಪಾಲೆ. ಅಂಚಂಡ ವೀಡಿಯೋ ತೂಕನೆ. ದಾದ ಗೊತ್ತುಂಡು ಇನಿ ದೊಂಬೆ ಇತ್ತುಂಡು ದೊಂಬುಗಾಯ ಒಂದು ಇತ್ತುಂಡು ಇನಿ ಒಂಜಿ ಬರ್ಸ ಇಜ್ಜಿಂದ ಒಂದಿತ್ತ ಆತ್ ಪೊರ್ತನ ಎಂಕ್ಲ ಫ್ಯಾಕ್ಟ್ರಿ ಪಿದಾಯಿ ಬತ್ತುದಾನಗ ಒಂಜಿ ಬತ್ತುಂಡು ಬರ್ಸ ದಾಲ ಒಂತೆತ್ತು. ಬೊಕ್ಕ ಎಂಕ್ಲು ಬಸ್ ಸ್ಟ್ಯಾಂಡ್ ದಲ್ಪ ಬನ್ನಗ ಒಂತೆ ಕಮ್ಮಿ ಆಂಡ್ ತುಲೆ ಮುಲ್ಪ ಬನ್ನಗ ತುಲೆ ನೀರು ತುಲೆ ತೋಜಿನತೆ ಎಂಕ್ಲು ಬನ್ನ ನೆಟೆ ಬನ್ನಗ ಒಂಚೂರು ಕಮ್ಮಿ ಆಂಡ್. ಬೊಕ್ಕ ಅಂಚ ಬಸ್ಸಟ್ ಬತ್ತ ಬಸ್ಸಟ್ ಬೊಕ್ಕ ಉಂಡತೆ ದಿನ ದಿನಾಲ ಬಸ್ ಸ್ಟ್ಯಾಂಡಿಗೆ ಪೋಲಿ ಆಂಡ ರಶ್ ತೂನಗ ಅವುಲ ಬಾರಿ ಬಂಗಾಯಿ ಪೋಪುನ ಮಾತ ಇತ್ತೆ ಕಾಲೇಜ್ ಜೋಕುಲು ಶಾಲೆ ಜೋಕುಲು ಪೂರ ಈತ್ ಪೊರ್ತನಗ ಒಂಜಿ 5 ಗಂಟೆ 5:15ಕ್ ಪೂರ ಮಸ್ತ್ ರಶ್ ಇಪ್ಪುಂಡು. ಬೊಕ್ಕ ನಂಕ್ ನಡತ್ ಬರ್ಪುನ ಎಡ್ಡೆನೆ ಆಂಡ ಈ ಬರ್ಸೊ ಪೂರ ಕಷ್ಟ ಆಪುಂಡತ್ತ ಅಲ್ಪ ರಿಕ್ಷಾ ತಿಕ್ಕುಜಿಡ ಈ ರೋಡ್ಡೆ ಬತ್ತುಂಡು ಉಂಡತೆ ಎಂಕ್ ರಿಕ್ಷಾಡ್ ಬರೋಡು ಅಂಚಾದ್ ಯಾನ್ ಅಂಚಿ ಬಸ್ಸಿಗ್ ಪೋಯಿನಿ ನೆಟೆ ಬತ್ತುಂಡಂಡ ಎಂಕ್ ರಿಕ್ಷಾ ತಿಕ್ಕುಂಡಂಡ ಸುಲಭ ಆಪುಂಡು. ಆ ಬಸ್ಸಕ್ಕೆ ಕಾಪೊಡೊಂದು ಇಜ್ಜಿ ಆಂಡ ರಿಕ್ಷಾ ತಿಕ್ಕೊಡತ್ತ ಅವ್ವೇ ಕಷ್ಟ. ಇತ್ತೆ ಎನ್ನ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆಪುಂಡೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ. ಕೋಡೆ ಮಸ್ತ್ ಜನ ತೂತುಜಾರ ಅಂದ್ ಮಾತೆರೆಗ್ಲ ಪುರ್ಸೊತ್ತು ಎಂಚಿನನ ಇನಿ ತೂಲೆ ಮಾತೆರ್ಲ. ಬೊಕ್ಕ ಫ್ರೆಂಡ್ಸ್ಗ್ ಪೂರ ನಿಕ್ಲು ಶೇರ್ ಮಲ್ಪೊಡು ಅಂಚನೆ ಲಿಂಕ್ ಕಡಪುಡುದು ತೂವರೆ ಪನೊಡು. ಬೊಕ್ಕ ಮಾತೆರ್ಲ ಲೈಕ್ ಕೊರ್ಲೆ ಅವೇ ಎನ್ನ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆಪುಂಡು ಎನ್ನುವೆ ಎನ್ನ ಕತೆ ನಿಕ್ಲ್ನ ಜೊತೆ ಎಲ್ಲೆ ಬರ್ಪೆ ಎಡ್ಡೆ ವೀಡಿಯೋಡು. ಬಾಯ್.